ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತೇನಿತ ಮಲ್ಲ ಸುದ್ದಿಲು ಕುಡ್ಲದ ಅಶೋಕನಗರಡು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಹೊಸ ಶಾಲೆ ಬೊಕ್ಕ ಕಟ್ವಣ ಉದಿಪನ ಬದುಕಗ ಸಂಸಾರ ಕೊರ್ಪನ ಬರವದ ಅಗತ್ಯ ಉಂಡು ಡಾಕ್ಟರ್ ವೀರೇಂದ್ರ ಹೆಗಡೆ ನಮ್ಮ ಕುಡ್ಲಾ ದಸರಾ ವೈಭವ ಎರಡನೇ ದಿನದ ಕಾರ್ಯಕ್ರಮಟ್ಟು ನವನೀತ ಶೆಟ್ಟಿ ಕದ್ರಿ ಬರೀನಾ ಶ್ರೀದೇವಿ ಚರಿತಾಮೃತ ಶ್ರೀದೇವಿ ವಿಷಯಕೋಶ ಗ್ರಂಥ ಬಿಡುಗಡೆ ಕೊರೋನಾ ಸೀಕರ್ದು ಬರವು ಕ್ಷೇತ್ರಗೂ ಮಲ್ಲಪೆಟ್ಟು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಮಾಜಿ ಕೇಂದ್ರ ಮಂತ್ರಿ ಬಿ ಜನಾರ್ದನ ಪೂಜಾರಿಯರು ಮಾರ್ನಿಮಿದ ಮೂಜನೇ ದಿನ ಅನುಪ್ಪು ಪ್ರಸಾದ ಸೇವೆ ಬದುಕೈನ ಹರಿಕೃಷ್ಣ ಬಂಟ್ವಾಳ ಬೊಕ್ಕ ದಾನಿಲೆಗ ಮರ್ಯಾದೆ ಸಾಲ ಸಂದಾಯರೆ ತೀರಂದೆ 1 ಎಕರೆ ಬಜ್ಜಿ ತೋಟ ಜಾಗೆ ಕಳೆವೊಂದು ಆರಂತೋಡು ಗ್ರಾಮದ ಕಾಡು ಸೇರಿನ ಚಂದ್ರಶೇಖರ್ ತನ್ನ ಪದ್ಮಿನಿ ಕಾರೆ ಕಾಡಿಡು ಗುಡ್ಚಿಲು ಅವೇ ಲೋಕ ಒಂಜಿ ವರದಿ ವಾರ್ತೆದ ವಿವರ ಬದುಕಗ ಸಂಸ್ಕಾರ ಕೊರ್ಪುನ ಬರವುದ ಅಗತ್ಯ ಉಂಡು ಅವು ಜೋಕ್ಲಿನ ಇಲ್ಲಲ್ದಕ್ಲಿನ ಬೇಡಿಕೆಲ ಆದುಂಡೊಂದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ ಪಂತೆರ ಕುಡ್ಲದ ಅಶೋಕನಗರಡು ಪೊಸತಾದ ಕಟ್ಟಿನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಶಾಲೆ ಬೊಕ್ಕ ಕಟ್ಟೋಣ ಉದಿಪನುಡು ಗುರ್ಕಾರ್ಮೆ ವಹಿಸಿದು ಆರ್ಪಾತಿರಿಯರ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಹೊಸ ಶಾಲೆ ಬೊಕ್ಕ ಕಟ್ಟೋಣ ಲೋಕಾರ್ಪಣೆದ ಕಾರ್ಯಕ್ರಮ ಶುಕ್ರವಾರ ಕುಡ್ಲದ ಅಶೋಕನಗರಡು ನಡೆತಂಡ ಎಸ್ಡಿಎಂ ಎಜುಕೇಷನಲ್ ಸೊಸೈಟಿ ಗುರ್ಕಾರ್ಯರು ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಗುರ್ಕಾರ್ಮೆಡ್ ನಡತಿನ ಲೀಸಿಡ್ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ನಿಟ್ಟೆ ವಿನಯ್ ಹೆಗ್ಡೆರ್ ಶ್ರೀ ಮಂಜುನಾಥೇಶ್ವರ ಶಾಲೆ ಕಟ್ಟವಣ ಉದಿಪನ ಮಲ್ತೆರು ಡಾಕ್ಟರ್ ಹೆಗಡೆರ ಪಾತಿರ್ದು ಬದುಕಗ ಸಂಸ್ಕಾರ ಕೊರ್ಪುನ ಬರವುದ ಅಗತ್ಯ ಉಂಡು ಅವು ಜೋಕ್ಲಿನ ಇಲ್ಲಲ್ದಕ್ಲಿನ ಬೇಡಿಕೆಲ ಆದುಂಡು ಅಕ್ಲಿನ ಬೇಡಿಕೆನು ಸರಿಯಾದ ಎಸ್ಡಿಎಂ ಸಂಸ್ಥೆ ಬರವು ಸಂಸ್ಥೆನು ಶುರು ಮಲ್ತದುಂಡು ಸರ್ಕಾರ ಘೋಷಣೆ ಮಲ್ತಿನ ಆದೇಶ ಹೊಡೆದು ಮಾತ್ರ ಎಡ್ಡೆ ಬರವು ಸಾಧ್ಯ ಆವಂದು ಬರವುದ ನೀತಿನ ವಿದ್ಯಾರ್ಥಿಲಿನ ಬದುಕು ಬೊಕ್ಕ ಭವಿಷ್ಯನು ಕಟ್ಟರೆ ಪಾಡುನುಂಡ ಮಾತ್ರ ಅವು ಅಕ್ಲಿನ ಭವಿಷ್ಯದ ಬದುಕಗೂ ಸಹಾಯ ಆಪುಣಂದು ಪಂಡಿರು ಅಡಾಪ್ಟ್ ಅಡ್ಜಸ್ಟ್ ಅಕಾಮಡೇಟ್ ಅಂತ 3 ಶಬ್ದವನ್ನು ನನ್ನ ಗುರುಗಳು ನಮಗೆ ಹೇಳಿಕೊಟ್ಟಿದ್ರು. ಅಂದರೆ ಪರಿಸ್ಥಿತಿಗೆ ಸರಿಯಾಗಿ ಅಡ್ಜಸ್ಟ್ ಮಾಡ್ಕೊಳ್ಬೇಕು, ಅಕಾಮಡೇಟ್ ಹೊಂದಾಣಿಕೆ ಮಾಡ್ಕೊಳ್ಬೇಕು ಮತ್ತು ಎಕ್ಸೆಪ್ಟ್ ಮಾಡ್ಕೊಳ್ಬೇಕು, ಮುಂದಿನ ಭವಿಷ್ಯಕ್ಕಾಗಿ ರೂಪಿಸಬೇಕು ಅಂಥೇಳಿ ಅಡ್ಜಸ್ಟ್ ಅಡಾಪ್ಟ್ ಅಕಾಮಡೇಟ್ ಅಂತ. ಹಾಗಾಗಿ ಇವತ್ತು ಮಕ್ಕಳಿಗೆ ಜ್ಞಾನ ನಮಗಿಂತ ಹೆಚ್ಚಿದೆ. ಎಷ್ಟೋ ಸಾರಿ ನಾವು ಅವರೇನಾದರೂ ಟೆಕ್ನಿಕಲ್ ವಿಷಯ ಅಥವಾ ಈಗಿನ ಆಧುನಿಕ ಸೈನ್ಸ್ ವಿಜ್ಞಾನದ ವಿಷಯ ನಮಗಿಂತ ಹೆಚ್ಚು ಮಾತಾಡ್ತಾರೆ. ಆದರೆ ತಂದೆ ತಾಯಿಗೆ ಹೇಗೆ ಗೌರವ ಕೊಡಬೇಕು, ಹಿರಿಯವರಿಗೆ ಹೇಗೆ ಗೌರವ ಕೊಡಬೇಕು, ನಮ್ಮ ಸುತ್ತಮುತ್ತ ಇರುವಂಥ ಸ್ನೇಹಿತರನ್ನು ಹೇಗೆ ನೋಡ್ಕೊಳ್ಬೇಕು ಅಂತ್ಯಾದಿ ಸಂಸ್ಕಾರ ಅವರಲ್ಲಿ ಬರೋದಿಲ್ಲ. ಹಾಗಾಗಿ ನಮ್ಮ ಹೆಚ್ಚಿನ ತಾಯಿ ತಂದೆ ಏನು ಕೇಳ್ತಾರೆ ಅಂದರೆ ನಮಗೆ ಜ್ಞಾನ ಬೇಕು, ಜ್ಞಾನ ಅಂದರೆ ಶಾಲೆಯ ಪಾಠ ಅಲ್ಲ, ಬದುಕಿನ ಪಾಠ ಹೇಳಿಕೊಡಿ ಅಂತ ಅವರು ಹೇಳ್ತಾರೆ, ಬದುಕಿನ ಪಾಠ ಹೇಳಿಕೊಡಿ ಅಂತ. ಹಾಗಾಗಿ ನಾವು ನಮ್ಮ ಕ್ಷೇತ್ರದ ಎಲ್ಲ ಸಂಸ್ಥೆಗಳಲ್ಲಿ ಬದುಕಿನ ಪಾಠವನ್ನು ಹೇಳಿಕೊಡ್ತಾ ಇದ್ದೇವೆ. ಶಿಕ್ಷಣ ಹಾಗೂ ಅವರ ಸಿಲೆಬಸ್ಸಲ್ಲಿದೆ. ಅದಕ್ಕಿಂತ ವಿಶೇಷವಾಗಿ ಬದುಕಿಗೆ ಬೇಕಾಗುವಂಥ ಶಿಕ್ಷಣವನ್ನು ಕೊಡುವಂಥ ಪ್ರಯತ್ನವನ್ನು ನಾವು ಮಾಡ್ತೇವೆ. ಎಲ್ಲ ನಮ್ಮ ಶಿಕ್ಷಣ ಸಂಸ್ಥೆಯಲ್ಲಿ ಈ ಸಂಸ್ಕಾರ ಕೊಡುವ ಕೆಲಸವನ್ನು ನಾವು ಮಾಡ್ತೇವೆ. ಇಲ್ಲಿ ಕೂಡ
ನಾವು ಮೊದಲನೇ ವರ್ಷ ಒಂದು 100 ವಿದ್ಯಾರ್ಥಿಗಳು ಬರ್ಬೋದು ಅಂತ ನಿರೀಕ್ಷೆ ಮಾಡಿದೆವು. ಈಗ 400 ಮಂದಿ ವಿದ್ಯಾರ್ಥಿಗಳು ಬಂದಿದ್ದಾರೆ ಅಂತಂದರೆ ಹೇಗೆ ನಿಮ್ಮ ನಿರೀಕ್ಷೆ ನಮ್ಮ ಮೇಲೆ ಇದೆ ಅನ್ನೋದು ಗೊತ್ತಾಗುತ್ತೆ. ನಿಟ್ಟೆ ವಿನಯ್ ಹೆಗ್ಡೆ ಪಾತಿರ್ದು ಎಡ್ಡೆಪ್ಪು ಬೈಕೇರೋ ಶಾಲೆಯನ್ನು ಈ ಮಟ್ಟಕ್ಕೆ ಏರಿಸಿ ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಜನೆ ಮಾಡೋದಾದರೆ ಈ ಮಕ್ಕಳನ್ನು ನಾನು ಭಾಗ್ಯವಂತರಂತ ಭಾವಿಸ್ತೇನೆ. ನಾನು 1989ರಿಂದ ಮಂಜುನಾಥೇಶ್ವರ ಎಜುಕೇಷನ್ ಸೊಸೈಟಿಯವರ ಶಾಲೆಗಳ ಅಭಿವೃದ್ಧಿಯನ್ನು ನೋಡ್ತಾ ಬಂದಿದ್ದೇನೆ. 81ರಿಂದ 21 ವರ್ಷಗಳಲ್ಲಿ ಅವರೊಂದು 50 ವಿದ್ಯಾಸಂಸ್ಥೆಗಳನ್ನು ಮಾಡಿದ್ದಾರೆ. ಎಲ್ಲ ವಿದ್ಯಾಸಂಸ್ಥೆಗಳು, ಅದು ಉಜಿರೆಯ ಶಾಲೆ ಆಗಿರ್ಬೋದು ಅಥವಾ ಹುಬ್ಬಳ್ಳಿ ಧಾರವಾಡದಲ್ಲಿ ನಡೆಯುವಂಥ ಮೆಡಿಕಲ್ ಕಾಲೇಜ್ ಆಗಿರ್ಬೋದು, ಇಂಜಿನಿಯರಿಂಗ್ ಕಾಲೇಜ್ ಆಗಿರ್ಬೋದು, ಡೆಂಟಲ್ ಕಾಲೇಜ್ ಆಗಿರ್ಬೋದು, ಇಲ್ಲಿ ನಡೆಯುವಂಥ ಪೋಸ್ಟ್ ಗ್ರಾಜ್ಯುಯೇಟ್ ಶಾಲೆಗಳಾಗಿರ್ಬೋದು, ಎಲ್ಲದರಿಗೂ ಕೂಡ ವಿದ್ಯಾಕ್ಷೇತ್ರದಲ್ಲಿ ಯಾವ ಉತ್ತಮ ಸಹಕಾರ ಬೇಕೋ ಅದು ನಡೀತಾ ಇದೆ. ಅದಕ್ಕಿಂತಲೂ ಪ್ರಾಮುಖ್ಯವಾಗಿ ವೀರೇಂದ್ರ ಹೆಗಡೆಯವರ ಅದ್ಭುತವಾದ ಪ್ರೆಸೆನ್ಸಿನಿಂದ ಒಂದು ಉತ್ತಮ ವಿದ್ಯಾರ್ಥಿಗಳು ಆ ಶಾಲೆಗಳಿಂದ ಬರ್ತಾ ಇದ್ದಾರೆ. ಜಾಗೆ ಕುರ್ನ ರಾಧಾಕೃಷ್ಣ ಮಲ್ಯ ಬೊಕ್ಕ ಬಾಲಕೃಷ್ಣ ಮಲ್ಯರೆಗೂ ತಮ್ಮನದ ಮರ್ಯಾದೆ ಮಲ್ತೆರೋ. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ವೇದವ್ಯಾಸ್ ಕಾಮತ್ ಬೊಕ್ಕ ಯುಟಿ ಖಾದರ್, ಕಾರ್ಪೊರೇಟರ್ ಕಿರಣ್ ಕುಮಾರ್, ಶಕ್ತಿ ಬರವು ಸಂಸ್ಥೆನ ಗುರ್ಕಾರ್ಯರು ಕೆಸಿ ನಾಯಕ್, ಎಸ್ಡಿಎಂ ಬರವು ಸಂಸ್ಥೆನ ಒತ್ತು ಗುರ್ಕಾರ್ಯರು ಸುರೇಂದ್ರ ಕುಮಾರ್, ಕಾರ್ಯಂತರು ಹರ್ಷೇಂದ್ರ ಕುಮಾರ್, ನಿರ್ದೇಶಕರು ಶ್ರೇಯಸ್ ಕುಮಾರ್, ಸಂಚಾಲಕಿ ಶ್ರುತಾ ಜಿತೇಶ್, ಸುಪ್ರಿಯಾ ಹರ್ಷೇಂದ್ರ ಕುಮಾರ್ ಪಾಲ್ದೆತ್ತೊಂಡೆರು. ಕೊರೋನಾ ಸೀಕಡ್ದಾವ್ರ ಮಲ್ಲಪೆಟ್ಟು ಬುರ್ದಿನಿ ಬರವು ಕ್ಷೇತ್ರಗು 180 ಜೋಕುಲು ಬರವು ಕಲ್ಪಂದಿನ ಚಾತನಂದು ಕುಡ್ಲದ ಎಕ್ಸ್ಪರ್ಟ್ ಬರವು ಸಂಸ್ಥೆನ ಗುರ್ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಪಂತೆರು. ಆರು ನಮ್ಮ ಕುಡ್ಲ ಸಂಸ್ಥೆಡು ರಡ್ಡನೇ ದಿನದ ದಸರಾ ವೈಭವ ಟಿವಿ ಪ್ರಸಾರ ಕಾರ್ಯಕ್ರಮ ಉದಿಪನುಡು ಕದ್ರಿ ನವನೀತ ಶೆಟ್ಟಿ ಬರೆತಿನ ಶ್ರೀದೇವಿ ಚರಿತಾಮೃತ ಶ್ರೀದೇವಿ ವಿಷಯಕೋಶ ಗ್ರಂಥ ಬಿಡುಗಡೆ ಮಲ್ತದು ಪಾತಿರಿಯರು. ಮಾರ್ನಿಮಿ ದಸರಾ ಉಚ್ಚೇದ ಲೆಕ್ಕುಡು ನಮ್ಮ ಕುಡ್ಲ ಟಿವಿ ಚಾನೆಲ್ 10 ದಿನದ ದಸರಾ ವೈಭವ ಕಾರ್ಯಕ್ರಮನು ಗುರುವಾರದಿಂಚ ಪ್ರಸಾರ ಮಲ್ತೊಂದುಂಡು. ಶುಕ್ರವಾರ ರಡ್ಡನೇ ದಿನದ ಕಾರ್ಯಕ್ರಮ ಉದಿಪನಗು ನಮ್ಮ ಕುಡ್ಲದ ಬಿಪಿ ಕರ್ಕೇರ ಸಭಾಂಗಣದ ಲಕ್ಷ್ಮೀ ಬಿಪಿ ಕರ್ಕೇರ ಚಾವಡಿಡ್ ಅಟ್ಟಣೆ ಮಲ್ತದಿತ್ತನು. ಬಿನ್ನಿರ್ನ ಸೇರಿಕೆಡ್ ಎಜೆ ಸಮೂಹ ಸಂಸ್ಥೆಲಿನ ಗುರಿಕಾರ್ಯರು ಎ ಜನಾರ್ದನ ಶೆಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತಿರೋ. ಕುಡ್ಲದ ಸಾಂಸ್ಕೃತಿಕ ವೈಭವನು ಗೂಡುದೀಪ ಪಂತ ತಂದೆ ಬೇತೆ ಬೇತೆ ಕಾರ್ಯಕ್ರಮಲಿಡು ಜನಕ್ಲೆಗೆ ಮುಟ್ಟೈನ ಕೀರ್ತಿ ನಮ್ಮ ಕುಡ್ಲ ಚಾನಲ್ಗೆ ಸಂದಣೊಂದು ಎಜೆ ಶೆಟ್ಟಿ ಪಂಡಿರೋ. ಒಂದು 2-2.5 ಸಾವಿರ ಜನ ಕಲಾವಿದರನ್ನು ಒಟ್ಟು ಸೇರಿಸಿ ಅವರಿಗೆ ಪ್ರತಿಭೆ ತಕ್ಕಂತೆ ಅವರು ಈ ವೇದಿಕೆಯಲ್ಲಿ ಅವರು ಪ್ರದರ್ಶಿಸ್ತಾರೆ. ಅದನ್ನು ನೋಡಲಿಕ್ಕೆ ಅವರ ಮನೆಯಲ್ಲೇ ಅವರು ಜನರೆಲ್ಲ ಅಲ್ಲೇ ನೋಡುವಂಥ ಒಂದು ಸೌಕರ್ಯ ಅವರಿಗೆ ಸಿಕ್ಕಿದಂತಾಗಿದೆ. ಈ ಸಂಸ್ಥೆ ಒಳ್ಳೆಯ ರೀತಿ ನಡೀತದೆ. ಉತ್ತರೋತ್ತರಾಗಿ ಈ ಸಂಸ್ಥೆ ಬೆಳಗಲಿ, ಇನ್ನು ಮುಂದೆ ಇಂಥ ಒಳ್ಳೆಯ ಕಾರ್ಯವನ್ನು ಮಾಡಲಿ. ಈ ಒಂದು ಕೊರೋನಾ ಇದರಲ್ಲಿ 2 ವರ್ಷದಿಂದ ಜನರು ಭಾಳ ಕಷ್ಟ ನಷ್ಟ ಅನುಭವಿಸಿದ್ದಾರೆ. ಮತ್ತು ಇನ್ನು ಈಗ ಸ್ವಲ್ಪ ಕಮ್ಮಿ ಆಗಿದೆ. ಆದರೆ ಸಹ ನಾವು ಅದನ್ನು ಸ್ವಲ್ಪ ಕೇರ್ಫುಲ್ಲಾಗಿ ತೆಗೆದು ಅದು ಮಾಸ್ಕ್ ಧರಿಸುವಂಥದ್ದು, ದೂರದಲ್ಲಿ ನಿಂತು ಮಾತಾಡುವಂಥದ್ದು ಎಲ್ಲ ಜಾಗ್ರತೆ ಇದ್ದರೆ ನಮಗೆ ಆದಷ್ಟು ಅದು ಒಳ್ಳೆಯ ಆಗ್ತದೆ. ಶಾರದಾ ಸಮೂಹ ಬರವು ಸಂಸ್ಥೆಲಿನ ಗುರ್ಕಾರ್ಯರು ಎಂಬಿ ಪುರಾಣಿಕರು ದಸರಾ ವೈಭವದ ಒಂಜಿನೋಟ ಬಿಡುಗಡೆ ಮಲ್ತದು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದು ಪಾತಿರದು ಎಡ್ಡೆಪ್ಪು ಬೈಕೇರು. 11 ದಿವಸ 10 ದಿವಸ ನಿರಂತರವಾಗಿ ಬೆಳಗ್ಗೆ 7 ಗಂಟೆಯಿಂದ ರಾತ್ರಿ 12 ಗಂಟೆವರೆಗೆ ಕೇವಲ ಮನೋರಂಜನೆಯನ್ನು ನಾನು ಮಾತಾಡ್ತಾ ಇಲ್ಲ, ಮನೋರಂಜನೆಗೆ ಅದಕ್ಕಿಂತ ಹೆಚ್ಚಾಗಿ ಸಾಂಸ್ಕೃತಿಕ ಪ್ರತಿಭೆಗಳನ್ನು ಪ್ರಕಟ ಮಾಡಲಿಕ್ಕಿರ್ತಕ್ಕಂಥ ಒಂದು ಸುಂದರವಾದಂಥ ವೇದಿಕೆ. ನೃತ್ಯ, ಸಂಗೀತ, ತಾಳಮದ್ದಳೆ, ಯಕ್ಷಗಾನ, ಇನ್ನೂ ಹಲವಾರು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಒಂದು ಉತ್ಕೃಷ್ಟವಾದಂಥ ವೇದಿಕೆ ಈ ದಸರಾದ ವೈಭವ, ಸಾಂಸ್ಕೃತಿಕ ವೈಭವ. ಎಕ್ಸ್ಪರ್ಟ್ ಬರವು ಸಮೂಹ ಸಂಸ್ಥೆಲಿನ ಗುರ್ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್,
ಕದ್ರಾ ನವನೀತ ಶೆಟ್ಟಿ ಬರೀನ ಶ್ರೀದೇವಿ ಚರಿತಾಮೃತ ಶ್ರೀದೇವಿ ವಿಷಯಕೋಶ ಗ್ರಂಥ ಬಿಡುಗಡೆ ಮಲ್ತಿರು. ನರೇಂದ್ರ ನಾಯಕ್ ಪಾತಿರ್ದು ಕೊರೋನಾ ಪೊರ್ತುಡು ಮಲ್ಲ ಪೆಟ್ಟು ಬೂರ್ದಿನಿ ಬರವು ಕ್ಷೇತ್ರಗು 180 ಜೋಕುಲು ಕಲ್ಪಂದಿನಂಚ ಆತನಂದು ಪಂಡಿರು. ನಮಗೆ ಎಲ್ಲ ದೊಡ್ಡವರು ಹೇಳ್ತಾ ಇದ್ರು, ಯು ಹ್ಯಾವ್ ಟು ಬಿಕಮ್ ಎಕ್ಸ್ಟ್ರಾರ್ಡಿನರಿ, ಯು ಡೂ ಎನಿಥಿಂಗ್, ಏನೇ ಮಾಡಿ ನೀವು ಅದರಲ್ಲಿ ಒಂದು ನೀವು ಗುರುತಿಸ್ಕೊಳ್ಬೇಕು, ನಿಮ್ಮನ್ನು 4 ಜನ ಹೇಳಬೇಕು ವಾಹ್ ಕ್ಯಾ ಬಾತ್ ಹೈ ಅಂತ ಹೇಳಬೇಕಂತಾದರೆ ನಾವು ಅದರಲ್ಲಿ ಮನಸ್ಸಿನಲ್ಲಿ ಏನು ಆಲೋಚನೆ ಮಾಡ್ತೇವೆ. ಸುಭಾಷಿತಕಾರರು ಹೇಳ್ತಾರೆ, ಮನಸ್ಸೇಕಂ ವಚಸ್ಸೇಕಂ ಕರ್ಮಣ್ಯೇಕಂ ಮಹಾತ್ಮನಃ, ಮನಸ್ಸೇಕಂ ವಚಸ್ಸೇಕಂ ಕರ್ಮಣ್ಯೇಕಂ ದುರಾತ್ಮನಃ. ಈ ಎಕ್ಸ್ಟ್ರಾರ್ಡ್ನರಿ ಏನಿರ್ತಾರೆ, ನಿಜವಾಗಿ ಒಂದು ಮಹಾನ್ ಸಾಧನೆ ಮಾಡಿದವರು ಏನಿರ್ತಾರೆ, ಹೇಗಿರ್ತಾರೆ ಅಂದರೆ ಮನಸ್ಸೇಕಂ ವಚಸ್ಸೇಕಂ ಕರ್ಮಣ್ಯೇಕಂ ಮಹಾತ್ಮನಃ. ಮನಸ್ಸಲ್ಲಿ ಏನು ಆಲೋಚನೆ ಮಾಡ್ತಾರೆ ಅದನ್ನೇ ಮಾತಾಡ್ತಾರೆ, ಅದನ್ನೇ ಮಾಡಿ ತೋರಿಸ್ತಾರೆ, ಅಂಥವರೇ ಮಹಾತ್ಮರಾಗೋದು. ಕುಡ್ಲಾ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ರವಿಶಂಕರ ಮಿಜಾರ್, ಕುದ್ರೋಳಿ ಕ್ಷೇತ್ರಾಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ಇನ್ಶೂರೆನ್ಸ್ ಕನ್ಸಲ್ಟೆನ್ಸಿ ಫರ್ಮ್ ದುಬೈದ ಜನರಲ್ ಮ್ಯಾನೇಜರ್ ಸತೀಶ್ ಪೂಜಾರಿ, ಪತ್ರಕರ್ತರು ಶ್ರೀಕಲ ಬೊಳ್ಳಾಜೆ, ನಮ್ಮ ಕುಡ್ಲಾ ನಿರ್ದೇಶಕರು ಸುರೇಶ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ, ಸೌಮ್ಯ ಎಲ್ ಕರ್ಕೇರ ಪಾಲ್ದೆತ್ತೊಂಡಿರು. ನಿತಿನ್ ಸಾಲ್ಯಾನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಸುತ್ತದ ಅಂಟಾಡಿದ ಪೊಣ್ಣಗು ಲೈಂಗಿಕ ಉಪದ್ರಕೋರ್ನ ದೂರುಗೂ ಸಂಬಂಧಪಟ್ಟದು 5 ಆರೋಪಿಲಿನ ಮಿತ್ತು ಫೋಕ್ಸೋ ಕೇಸ್ ಪಾಡ್ದಿನ. ಈ ಕೇಸಿಡ 20 ಆರೋಪಿಲಿನ ಪೊಲೀಸರು ಬಂಧನ ಮಲ್ತಿದರು. ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಸುತ್ತದ ಅಂಟಾಡಿದ ಪೊಣ್ಣಗು ಲೈಂಗಿಕ ಉಪದ್ರಕೋರ್ನ ಕೇಸಿಡು ಪೊಲೀಸ್ ಸ್ಟೇಷನ್ 5 ಆರೋಪಿಲಿನ ಮಿತ್ತು ಫೋಕ್ಸೋ ಕೇಸ್ ಪಾಡ್ದಿನ. ಇದನ್ನು ಪೊಲೀಸರು ಗಂಭೀರವಾದದೆತ್ತೊಂದು ಗ್ಯಾಂಗ್ ರೇಪ್ ಕೇಸ್ ಪಾಡುನೆಟ್ಟುಲ್ಲೆರು. ಆರೋಪಿಲು ಪೊಣ್ಣನು ಅಂಟಾಡಿದ ಕೆಂಪುಗುಡ್ಡೆ ಗುಟ್ಟದ ಜಾಗೆಗೂ ರಟ್ಟಾದು ಲೆತ್ತೊಂದು ಪೋದು ಅತ್ಯಾಚಾರ ಮಲ್ತದೇರೋ. ಬಂಟ್ವಾಳ ಎಸ್ವಿಎಸ್ ಶಾಲೆ ಕೈತಲಡ್ದು ಪೊಣ್ಣನು ರಟ್ಟಾದು ಅಮಲ್ದ ಚಾಕ್ಲೇಟ್ ಕೊಡ್ದು ಅತ್ಯಾಚಾರ ನಡೆತದನೊಂದು ಎನ್ನದುಂಡು. ಪೊಣ್ಣು ತೆರಿಪಾಯಿನಂಚ ಆರೋಪಿಲೆಡು 20 ಪೊಲೀಸರು ಪತ್ತದೇರೋ. ಪೊಣ್ಣನು ಆರೋಪಿಲು ಅಕೇರಿಗೂ ಬ್ರಹ್ಮರ ಕೂಟ್ಲುಡು ಬುಡ್ದು ಪೋಯಿನ ಬಗೆಟ್ ಸಿಸಿ ಕ್ಯಾಮರಾಡು ಗೊತ್ತಾತಂಡು. ಪೊಣ್ಣಗು ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ಮರ್ದು ಮಲ್ತದುಂಡು. ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ಬಾಕಿ ಆರೋಪಿಲಿನ ನಾಡು ಪತ್ತುನ ತನಿಖೆ ಸಾಗಿದಳು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚಯದ 2ನೇ ದಿನ ಮಾಜಿ ಕೇಂದ್ರ ಮಂತ್ರಿ ಕುದ್ರೋಳಿ ಕ್ಷೇತ್ರದ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರ್ಲು ಭೇಟಿ ಕೊಡ್ದಿತ್ತೇರೋ. ನವದುರ್ಗೆ ಸರಸ್ವತಿ ಶ್ರೀ ಗೋಕರ್ಣನಾಥೇಶ್ವರ ಬೊಕ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿನ ಇಂಬುನು ನಟ್ಟೊಂಡೆರೋ. ಗಂಟೆಗಟ್ಲೆ ದೇವಸ್ಥಾನೋಡು ಇತ್ತದು ಭಜನೆ ಕೇಂದ್ರ ಕಾರ್ಯಕ್ರಮಗಳನ್ನು ತುಯ್ಯೇರೋ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿದ ಉಚ್ಚಯ ಕೊರೋನಾ ಮಾರ್ಗಸೂಚಿಲೆನು ಪಾಲನೆ ಮತ್ತೊಂದು ಬಾರಿ ಸಂಭ್ರಮಡು ನಡತೊಂದಿತ್ತದು. ನಿಚ್ಚಲ ಊರು ಪರ ಊರ್ಲೆನ ಭಕ್ತರು ಭೇಟಿ ಕೊರೊಂದುಲ್ಲೆರು. ರಾತ್ರಿದ ಪೊರ್ತು ಕರೆಂಟ್ ಬೊಲ್ಪದ ಸಿಂಗಾರನು ತೂಪುನವೇ ಒಂಜಿ ಪೊರ್ಲು. ಶುಕ್ರವಾರ ಬಯ್ಯಗು ಕೇಂದ್ರದ ಮಾಜಿ ಮಂತ್ರಿ ಕುದ್ರೋಳಿ ದೇವಸ್ಥಾನದ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರ್ಲು ಭೇಟಿ ಕೊರಿಯರು. ಪಾಕಪೃತು ಕ್ಷೇತ್ರಡು ಇತ್ತದು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿಂದ ತುಯ್ಯರು. ಪಾಕಜನ ನಾಯಕಿಯರು ಭಕ್ತರು ಪೂಜಾರ್ಲಿಗೆ ನಮಸ್ಕಾರ ಮಲ್ತದು ಅರೆನ ಆಶೀರ್ವಾದದ ತೊಂಡೆರು. ಕ್ಷೇತ್ರದ ಶ್ರೀ ಗೋಕರ್ಣನಾಥ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿಗೆ ಕೈ ಮುಗಿದು ಆಶೀರ್ವಾದ ನಟ್ಟೊಂಡೆರು. ನವದುರ್ಗಿಲಿನ ಮಂಟಪೊಗ್ಗು ಪೊಗ್ಗುದು ಶ್ರೀ ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಶ್ರೀ ಸರಸ್ವತಿಗೆ ಕೈ ಮುಗಿದು ತೀರ್ಥ ದೆತ್ತೊಂಡೆರು. 3 ಗಂಟೆ ಕುಲ್ಲುದು ಭಜನೆ ಕೇಂಡೆರು. ರಾತ್ರಿದ ಮಾರ್ನಿಮಿ ಉಚ್ಚಯ ವಿಶೇಷ ಪೂಜೆ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತರು. ಕುಡ್ಲರ್ದು ಒಡಿಪುಗು ಪೋಂದಿತ್ತಿನ ಟೆಂಪ ಒಂಜಿ ಡ್ರೈವರ್ನ ಪತ್ತು ತತ್ತದು ಮಾರ್ಗದ ಡಿವೈಡರ್ಗೆ ಎಡ್ತದು ಮಗರ್ನ ಸಂಗತಿ ಉದ್ಯಾವರ ರಾಷ್ಟ್ರೀಯ ಮಾರ್ಗದ ಉದ್ಯಾವರ ಸಂಘದ ಕೈತಲ್ ನಡೆತದು. ಟೆಂಪೋ ಡ್ರೈವರ್ಗೂ ಜೋರ್ದ ಪೆಟ್ಟಾತದು. ಕಾಪು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಟೆಂಪೋ ಗಾಡಿ ಒಂಜಿ ಮಾರ್ಗದ ಡಿವೈಡರ್ಗೆ ಎಡ್ತದು ಮಗರ್ದಿನ ಸಂಗತಿ ಒಡಿಪು ಜಿಲ್ಲೆ ಕಾಪು ಪೊಲೀಸ್ ಸ್ಟೇಷನ್ದ ಸುತ್ತದ ಉದ್ಯಾವರ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಪತ್ತಾಜೇತ
ಉದ್ಯಾವರ ಸಂಕದ ಕೈತಲ್ ನಡೆತಂಡು ಕುಡ್ಲಡ್ದು ಒಡಿಪುಗ ಪೋಂದಿತ್ತಿನ ಟೆಂಪೋ ಡ್ರೈವರ್ನ ಪತ್ತು ತತ್ತದ ಡಿವೈಡರ್ಗೆ ಇರ್ತದಂಡು ಟೆಂಪೋ ಡ್ರೈವರ್ನ ಕೈ ಪೊಲಿದು ಜೋರ್ದ ಪಿಟ್ಟಾತಂಡು ಕಾಪು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಅಫ್ಘಾನಿಸ್ತಾನಡು ತಾಲಿಬಾನ್ಲಿನ ಕೈ ಮೇಲಾಯ್ ಬೊಕ್ಕ ನಮ್ಮ ಕಾಶ್ಮೀರಡು ಪೋಡಿಗೆ ಹೆಚ್ಚಾತನು ಕಾಶ್ಮೀರಡು ಹಿಂದುಳಿನ ಕೇರ್ಪುನೇನು ಎಂಕುಲು ಸಹಿಸುಜ ಕೇಂದ್ರಡು ನರೇಂದ್ರ ಮೋದಿ ಸರ್ಕಾರ ಒಪ್ಪು ನೀಡಿದವರ ಭಯೋತ್ಪಾದನೆ ಪತ್ತಡು ಉಂಡು ರಾಜ್ಯದ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂತಿರು. ರಾಜ್ಯದ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಸುದ್ದಿಗಾರರ ಪಾತಿರ್ದು ಅಫ್ಘಾನಿಸ್ತಾನುಡು ತಾಲಿಬಾನ್ಲಿನ ಕೈ ಮೇಲಾಯಿ ಬೊಕ್ಕ ಕಾಶ್ಮೀರಡು ಪೋಡಿಗೆ ಹೆಚ್ಚಾತನು ಇಂಚ ಆಪಣುಂದು ಎನ್ನದಿತ್ತ ಕೇಂದ್ರಡು ನರೇಂದ್ರ ಮೋದಿ ಸರ್ಕಾರ ಒಪ್ಪು ನೀಡಿದವರ ಭಯೋತ್ಪಾದನೆ ಪತ್ತಡುಂಡು ಕಾಶ್ಮೀರಡು ಹಿಂದುಳಿನ ಕೇರ್ಪುನೇನು ಎಂಕುಲು ಸಹಿಸುಜಾಂದಾರ್ ಪಂಡಿರು ಕೇಂದ್ರ ಸರ್ಕಾರ ಸೈನ್ಯ ಆಡಳಿತ ಮಾತ ನಿಯಂತ್ರಣಗುದೆ ತೊಂದುಂಡು ಪಾಕಿಸ್ತಾನ ಬೊಕ್ಕ ಅಫ್ಘಾನಿಸ್ತಾನದ ಭಯೋತ್ಪಾದನಾ ಕಾರ್ಯ ಅಪಗಪಗ ಪೋಡಿಪಾವ ಮುನ್ನೂತ ಎಲ್ಪನೇ ವಿಧಿ ದೆತ್ತು ಪಾಡ್ನೇನು ಸೈಸಂದೆ ಭಯೋತ್ಪಾದನೆ ಉಂಡು ಮಲ್ಪುವೆರು ಅಂಡ ಕೇಂದ್ರ ಸರ್ಕಾರ ಕ್ರಮ ದೆತ್ತನುಂದು ಮಂತ್ರಿ ಸುನಿಲ್ ಕುಮಾರ್ ಪಂಡಿರು ಕೈಕಂಚಿಲಿನ ಕಂಡುನ ನಿಯಂತ್ರಣಗೂ ಬರಂದುಂಡು ಅಧಿಕಾರಿಲಿನ ಸಭೆ ನಡಪಾದೆ ಈದುಂಬು ಕೈಕಂಜಿ ಕಂಡೊಂದಿತ್ತಿನಕ್ಲೇನು ಸ್ಟೇಷನ್ ಲೆಗಲಿ ಪುಡಾಯರೆ ಸೂಚನೆ ಕೊಡ್ತುಂಡು ರಾಜ್ಯದ ಬಿಜೆಪಿ ಸರ್ಕಾರ ಗೋ ಹತ್ಯೆಯನ್ನು ಸಹಿಸುಜಿಂದು ಸುನಿಲ್ ಕುಮಾರ್ ಪಂಡಿರು. ನೋಡಿ, ಗೋ ಕಳ್ಳತನ ಈಗ ನಿಯಂತ್ರಣಕ್ಕೆ ಬರ್ತಾ ಇದೆ. ನಾನು ಮೊನ್ನೆ ಹಿರಿಯ ಅಧಿಕಾರಿಗಳ ಜೊತೆಗೂ ಕೂಡ ಸಭೆಯನ್ನು ಮಾಡಿದ್ದೇವೆ. ಎಲ್ಲ ಪೊಲೀಸ್ ಸ್ಟೇಷನ್ಗಳಲ್ಲಿ ಯಾರು ಈ ಹಿಂದೆ ಗೋ ಕಳ್ಳತನದಲ್ಲಿ ಭಾಗಿಯಾಗಿದ್ದರು ಅಂಥವರೆಲ್ಲರನ್ನು ಕರೆದು ವಿಚಾರಣೆ ಮಾಡುವಂಥ ಹಂತಕ್ಕೆ ತೆಗೆದುಕೊಂಡು ಬಂದಿದ್ದೇವೆ. ಖಂಡಿತ ಯಾವುದೇ ಕಾರಣಕ್ಕೂ ಜಿಲ್ಲಾಡಳಿತ ಇದನ್ನು ಸಹಿಸೋದಿಲ್ಲ. ನಾನು ಆ ರೀತಿ ಅಕ್ರಮವಾಗಿ ಗೋ ಸಾಗಾಣಿಕೆ ಮಾಡ್ತಾ ಇರುವಂಥವ್ರನ್ನು ಕೂಡ ಈಗಾಗಲೇ ಇಲಾಖೆಯ ಮುಖಾಂತರ ಎಚ್ಚರಿಸ್ತಾ ಇದ್ದೇವೆ. ಇದು ಇವತ್ತಿರುವಂಥದ್ದು BJP ಸರ್ಕಾರ, ಇದನ್ನು ಯಾವುದೇ ಕಾರಣಕ್ಕೂ ಸಹಿಸೋದಿಲ್ಲ ಅನ್ನೋದನ್ನು ಮತ್ತೆ ಎಚ್ಚರಿಕೆಯನ್ನು ಕೊಡ್ತಾ ಇದ್ದೇವೆ. ಕಠಿಣವಾದಂಥ ಕಾನೂನನ್ನು ತಗೊಂಡ್ಬಂದಿದ್ದೇವೆ. ಇದನ್ನು ಹದ್ದುಬಸ್ತಲ್ಲಿಡುವಂಥ ಕಾರ್ಯವನ್ನು ಖಂಡಿತ ಜಿಲ್ಲಾಡಳಿತ ಮಾಡ್ತೀವಿ. ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲಾ ಕೇಂದ್ರದ ನಿಲಿಟ್ಟು SBI ಹೋಮ್ ಲೋನ್ ಪರ್ಬ ಕುಡ್ಲದ ಡಾಕ್ಟರ್ TMA ಪೈ ಇಂಟರ್ನ್ಯಾಷನಲ್ ಕನ್ವೆನ್ಷನ್ ಸೆಂಟರ್ ಶನಿವಾರ ಬೊಕ ಐತಾರ ರಡ್ಡು ದಿನ ನಡೆತೊಂದುಂಡು ಇಲ್ಲು ಕಟ್ಟರೆ ಅತ್ತಂಡ ಇಲ್ಲು ದೆತ್ತೊನೆರೆ ಒದಗವನ ಈ ಹೋಮ್ ಲೋನ್ ಪರ್ಬದ ಪ್ರಯೋಜನ ದೆತ್ತೊನೊಂದು ಸಂಘಟ ಕಿರಿಕೆ ನೊಂದಿರೋ. ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲಾ ಕೇಂದ್ರದ ನಿಲಿಟ್ಟು SBI ಹೋಮ್ ಲೋನ್ ಪರ್ಬ ದಿವೊಂದಿರೋ ಕುಡ್ಲದ TMA ಪೈ ಇಂಟರ್ನ್ಯಾಷನಲ್ ಕನ್ವೆನ್ಷನ್ ಸೆಂಟರ್ ಶನಿವಾರ ಬೊಕ ಐತಾರ ಇಂಚ ರಡ್ಡು ದಿನ ಈ ಪರ್ಬ ನಡೆತೊಂದುಂಡು ಶನಿವಾರ ಕಾಂಡೆ ಉದಿಪನಾಯಿನ ಈ ಹೋಮ್ ಲೋನ್ ಪರ್ಬ ರಾತ್ರಿ 7 ಮುಟ್ಟ ನಡೆತಂಡು ರಡ್ಡನೇ ದಿನ ಐತಾರ ಕಾಂಡೆ ಒರ್ಮರೆಡ್ದು ರಾತ್ರಿ 7 ಮುಟ್ಟ ಈ SBI ಲೋನ್ ಪರ್ಬ ನಡಪರೆಂಡು ದೇಶದ ಪ್ರಧಾನ ಬ್ಯಾಂಕ್ಲೆಡ್ ಒಂಜಾದುಪುನ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಈ ದುಂಬುಲ ಇಲ್ಲು ಕಟ್ಟುನಕ್ಲೆಗ್ ಫ್ಲಾಟ್ ಹತ್ತಂಡ ಇಲ್ಲು ದೆತ್ತೊನ್ನಕ್ಲೆಗ್ ಸಾಲ ಬದಗಾವನ ಸಾಲ ಪರ್ಬ ಹೋಮ್ ಲೋನ್ ನಡಪಂದು ಬೈದರು. ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಆಡಳಿತ ಆಫೀಸ್ ಕುಡ್ಲದ ಒತ್ತು ಜನರಲ್ ಮ್ಯಾನೇಜರ್ ರಾಜೇಶ್ ಗುಪ್ತಾ ಬೊಕ್ಕ ರೀಜನಲ್ ಬಿಸಿನೆಸ್ ಆಫೀಸ್ ವಲಯ ಒಂಜೇತ ರೀಜನಲ್ ಮ್ಯಾನೇಜರ್ ಹರಿಶಂಕರ್ NM ಜವಾಬ್ದಾರಿಡ್ SBI ಲೋನ್ ಪರ್ಬ ನಡೆತೊಂದುಂಡು SBI ಸಾಲ ಪರ್ಬದ ಪ್ರಯೋಜನ ದೆತ್ತೊಂದು ಸಂಘಟಕ್ಕೆ ನೊಂದಿರೋ. ಕುಡ್ಲದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಮಾರ್ನಿಮಿದ ಉಚ್ಚಯ ಬಾರಿ ಸಂಭ್ರಮಡು ನಡೆತೊಂದುಂಡು ಅಕ್ಟೋಬರ್ 10 ಐತಾರ ಲಲಿತಾ ಪಂಚಮಿ 14 ಮಹಾನವಮಿ ಚಂಡಿಕಾ ಹೋಮ 15 ವಿಜಯದಶಮಿ ತೇರು ಅಟ್ಟಣೆ ಆತಲು. ಕುಡ್ಲಾ ಬೋಳಾರ ಗ್ರಾಮದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಮಾರ್ನಿಮಿದ ಸಂಭ್ರಮ ನಿಲೆವೂರ್ದುಂಡು ಗುರುವಾರ ಸುರುವಾಯಿನ ಮಾರ್ನಿಮಿ ಉಚ್ಚಯ ಅಕ್ಟೋಬರ್ 14 ಮುಟ್ಟ ನಡಪುಂಡು ಉಚ್ಚಲತ್ತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲೇನ ಪೌರಾಹಿತ್ಯಡು ಧಾರ್ಮಿಕ ಕಾರ್ಯಕ್ರಮ ನಡತೊಂದಿತ್ತದು ನಿಚ್ಚಲ ಮಧ್ಯಾಹ್ನ ಬೊಕ್ಕ ರಾತ್ರಿ ವಿಶೇಷ ಮಹಾಪೂಜೆ ಕರಿತೊಂದುಲಿರೋ ಮಾರ್ನಿಮಿ ಉಚ್ಚಯ ಲೆಕ್ಕಡು ದೇವಸ್ಥಾನ ಬೊಕ್ಕ ತೇರು ಸಾಗುನ ಮಾರ್ಗೋಗು ಕರೆಂಟ್ ಬೊಲ್ಪದ ಭಾರಿ ಸಿಂಗಾರ ಆತಡು ಮಾರ್ನಿಮಿ ಉಚ್ಚಯಡು 4ನೇ ದಿನ ಐತಾರ ಲಲಿತಾ ಪಂಚಮಿ ಆಚರಣೆ 5ನೇ ದಿನ ಸೋಮವಾರ ಮೂಲ ನಕ್ಷತ್ರ ರಾತ್ರಿ ಬಲಿಸೂರು 14 ಗುರುವಾರ ಮಹಾನವಮಿ ಚಂಡಿಕಾ ಹೋಮ 15 ಶುಕ್ರವಾರ ಬಯ್ಯಗ ತೇರು ಮನದಾನಿ ಶನಿವಾರ ರಾತ್ರಿ ಜಳಕ ಅಟ್ಟಣೆ ಮಲ್ತಿದೆರೋ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಶನಿವಾರ ಮೂಜರಿ ದಿನ ಉಚ್ಚಯ ನಡೆತೊಂದುಂಡು ನಿಚ್ಚಲ ಪುಷ್ಪಾಲಂಕಾರ ಮಹಾಪೂಜೆ ಇತ್ತದು ಮಧ್ಯಾಹ್ನ ಭಕ್ತರಿಗೂ ನುಪ್ಪ ಪ್ರಸಾದ ಸೇವೆ ಒದಗಾಂದುಲಿರ ರಾಜ್ಯ ಕ್ಯೋನಿಕ್ಸ್ ಗುರ್ಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಕುಟುಂಬದ ನಿಲೆಟ್ ಶನಿವಾರದ ನುಪ್ಪ ಪ್ರಸಾದ ಸೇವೆ ನಡೆತಂಡು.
ಮಾರ್ನೆಮಿ ಬೊಕ್ಕ ಕುಡ್ಲ ದಸರಾ ಉಚ್ಚೇದ ಭಾರಿ ಸಂಭ್ರಮ ನೆಲೆ ಉರ್ದಿನ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಶನಿವಾರ ಮೂಜನೇ ದಿನ ಮಾರ್ನೆಮಿ ಜಾತ್ರೆ ನಡೆತೊಂದುಂಡು. ಮಧ್ಯಾಹ್ನ ಶ್ರೀ ನವದುರ್ಗೆ ಆದಿಶಕ್ತಿ ಸರಸ್ವತಿ ದೇವಿಗ್ ಮಾಪೂಜೆ ಮಲ್ತಿರು. ದೇವಸ್ಥಾನಡು ಶ್ರೀ ಗೋಕರ್ಣನಾಥ ದೇವರಿಗ್ ಮಾಪೂಜೆ ಬೊಕ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿಗ್ ಪುಷ್ಪಾಲಂಕಾರ ಮಾಪೂಜೆ ಮಲ್ತಿರು. ಈ ಪೊರ್ತುಡು ಶನಿವಾರದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತಿನ ರಾಜ್ಯ ಕಿಯೋನಿಕ್ಸ್ ಗುರ್ಕಾರ್ಯರು ಬೊಕ್ಕ ಕುದ್ರೋಳಿ ಕ್ಷೇತ್ರಾಭಿವೃದ್ಧಿ ಸಮಿತಿದ ಸದಸ್ಯರು ಹರಿಕೃಷ್ಣ ಬಂಟ್ವಾಳ, ಶಶಿಕಲಾ ಹರಿಕೃಷ್ಣ, ನಿತ್ಯ ಪ್ರಕಾಶ್ ಅಮಟಾಡಿ ಬಂಟ್ವಾಳ ಬೊಕ್ಕ ಕ್ಷೇತ್ರದ ದಾನಿಲೆಗೂ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಮರ್ಯಾದೆ ಮಲ್ತಿರು. ಈ ಪೊರ್ತುಡು ಶನಿವಾರದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತಿನ ರಾಜ್ಯ ಕಿಯೋನಿಕ್ಸ್ ಗುರ್ಕಾರ್ಯರು ಬೊಕ್ಕ ಕುದ್ರೋಳಿ ಕ್ಷೇತ್ರಾಭಿವೃದ್ಧಿ ಸಮಿತಿದ ಸದಸ್ಯರು ಹರಿಕೃಷ್ಣ ಬಂಟ್ವಾಳ, ಶಶಿಕಲಾ ಹರಿಕೃಷ್ಣ, ನಿತ್ಯ ಪ್ರಕಾಶ್ ಅಮಟಾಡಿ ಬಂಟ್ವಾಳ ಬೊಕ್ಕ ಕ್ಷೇತ್ರದ ದಾನಿಲೆಕ್ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಮರ್ಯಾದೆ ಮಲ್ತಿರು. ಅಭಿವೃದ್ಧಿ ಸಮಿತಿ ಜೊತೆ ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್, ಮಾಧವ ಸುವರ್ಣ, ಆರ್ ಪದ್ಮರಾಜ್, ಡಾಕ್ಟರ್ ಬಿಜಿ ಸುವರ್ಣ, ಮಹೇಶ್ ಚಂದ್ರ, ಡಾಕ್ಟರ್ ಅನಸೂಯ ಸಾಲ್ಯಾನ್ ಇಂಚ ರಡ್ಡು ಸಮಿತಿಲಿನ ಪದಾಧಿಕಾರಿಗಳು ಸದಸ್ಯರು ಭಕ್ತರು ಪಾಲ್ಗೊಳ್ಳಿರು. ಸುಳ್ಯ ತಾಲೂಕು ಅರಂತೋಡು ಗ್ರಾಮದ ಕಾಡು ಜಾಗಿಡು ಚಂದ್ರಶೇಖರ್ ಪನ್ಪುನಾರ್ ಕರಿನ 17 ವರ್ಷಲಿಡಿದು ಕಾಡಿಡು ವಾಸ ಮಲ್ತೊಂದುಲ್ಲೆರು. 40,000 ರೂಪಾಯಿ ಸಾಲ ಬೂಟರೆ ತೀರಂದೆ ಅರೆನ 1 ಎಕರೆದಾತು ಬಜ್ಜೆ ತೋಟದ ಜಾಗೆನ ಕಳಿವೊಂದು ಅರೆನ ಪ್ರೀಮಿಯರ್ ಪದ್ಮಿನಿ ಕಾರನೆ ಕಾಡಿಡು ಇಲ್ಲಾದು ಮಲ್ತೊನ್ನ ಸುದ್ದಿ ಉಂದು. ಇತ್ತೆ ಆ ಬಗೆಟ ಒಂಜಿ ವರದಿ. ನಿಕುಲು ಇತ್ತೆ ತೂವೊಂದುಪ್ಪುನ ವ್ಯಕ್ತಿ ಎಡ್ಡೆ ಬರವು ಕಲ್ತಿನಾರು ಅಂಡ ಬರವುದಾಂತಿನಕ್ಲಿನಂಚ ತೋಜೊಂದುಲ್ಲೆರು. ಕಾಡಿನರ ಮಣಿಯತ್ತು ಸಾಧುಗುಣತಾರು. ಸುಳ್ಯ ತಾಲೂಕು ಅರಂತೋಡು ಗ್ರಾಮದ ಕಾಡು ಜಾಗೆಡು 17 ವರ್ಷಲಿಡ್ದು ಪ್ರೀಮಿಯರ್ ಪದ್ಮಿನಿ ಕಾರ್ದ ಮಿತ್ತು ಗುಡಿಚಿಲು ಒಂಜಿ ಕಟ್ಟದು ಕಾಡಿಡು ವಾಸ ಮಲ್ತೊಂದುಲ್ಲೆರು. ಅರಂತೋಡು ಗ್ರಾಮದ ಅಡ್ತಲೆ ನೆಕ್ಕರೆ ಬಾರಿ ಕಾಡಿದ ನಡುಟು ಪೋಂಡ ಒಂಜಿ ಎಲ್ಯ ಪ್ಲಾಸ್ಟಿಕ್ ಪೊದಿತಿನಂಚ ತೋಜಿನ ಗುಡಿಚಿಲು ತೋಜುಂಡು. ಮುಲ್ಪ ಬದುಕು ಸಾಗವನಾರೆ ಚಂದ್ರಶೇಖರ ಪನ್ಪುನ ನೆಕ್ರಾಲ್ ಕೆಂಬ್ರಾಜೆ ಗ್ರಾಮದಾರು. 2 ಮೂಜಿಮುಟ್ಟ ಮಾತೆರ್ನಂಚ ಚಂದ್ರಶೇಖರ್ ಬದುಕೊಂದಿತ್ತೆರು. 1 ಎಕರೆ ಜಾಗಿಡು ಬಜ್ಜೆ ತೋಟ ಇತ್ತದು ಎಡ್ಡೆ ಬದುಕು ಸಾಗವಂದಿತ್ತೆರು. ಎಲಿಮಲೆ ಸಹಕಾರಿ ಬ್ಯಾಂಕ್ದು 40,000 ರೂಪಾಯಿ ಸಾಲದಿತ್ತದು ಅವಿನ ಕಟ್ಟರೆ ಅವಂದೆ ಇತ್ತೆದ ಈ ಸ್ಥಿತಿಗತಿಗೆ ಬರುಡಾಂಡು. ಸಾಲ ಕಟ್ಟಂದಿ ನೀಡಿದವ್ರ ಬ್ಯಾಂಕ್ ಅರೆನ ಜಾಗಿನ ಏಲಂ ಮಲ್ತಂಡು. ಅವಿಡ್ದವ್ರ ಇಲ್ಲ ಜಾಗೆ ಮಾತ ಕಳಿವೊಂದು ಚಂದ್ರಶೇಖರ್ ನಾಡು ಬುಡ್ದು ಕಾಡು ಸೇರುಡಾದು ಬತ್ತಡು. ಅರೆನ ಪ್ರೀಮಿಯರ್ ಪದ್ಮಿನಿ ಕಾರ್ ಪತ್ತೊಂದು ಕಾಡುದಂಚಿ ಪೋಯಿರು. ಕಾಡದ ನಡುಟು ಕಾರು ಉಂತಾದು ಕಾರದ ಮಿತ್ತಗು ಪ್ಲಾಸ್ಟಿಕ್ ಪೊದಿಕೆ ಕಟ್ಟದು ಅವೇನೇ ಇಲ್ಲ ಮಲ್ತೊಂಡೆರು. ಕಾಡಿಡ ತಿಕ್ಕುನ ಬೂರುಲೆಡ್ದು ಕುರುವೆ ತಯಾರು ಮಲ್ತದು ಅಡ್ತಲೆ ಗ್ರಾಮದ ಅಂಗಡಿಗೆ ಮಾರ್ದು ನಿಚ್ಚದ ತೆನಸು ವಸ್ತುಲಿನ ದೆತೊನ್ವೇರು. ಅರೆಗು ಕಾಡದ ನಡುಟುಪ್ಪುನ ಕಾರದ ಉಲಾಯ್ದ ಜಾಗೆನೆ ಲೋಕ ಅದು ಪೋತುಂಡು. ತನ್ನ ಜಾಗೆನು ಮೋಸಡು ಏಲಂ ಮಲ್ತಿನಕ್ಲೆಗು ಶಿಕ್ಷೆ ಆದು ತನಕು ಆ ಜಾಗೆ ಕುಡ ತಿಕ್ಕುಡು ಪನ್ಪುನವೇ ಚಂದ್ರಶೇಖರ್ರೆನ ಉದ್ದೇಶ ಆದುಂಡು. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು. ಕುಡ್ಲದ ಅಶೋಕನಗರಡು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಹೊಸ ಶಾಲೆ ಬೊಕ್ಕ ಕಟ್ವಣ ಉದಿಪನ ಬದುಕಗ ಸಂಸಾರ ಕೊರ್ಪನ ಬರವದ ಅಗತ್ಯ ಉಂಡು. ಡಾಕ್ಟರ್ ವೀರೇಂದ್ರ ಹೆಗಡೆ. ನಮ್ಮ ಕುಡ್ಲ ದಸರಾ ವೈಭವ 2ನೇ ದಿನದ ಕಾರ್ಯಕ್ರಮಟ್ಟು ನವನೀತ ಶೆಟ್ಟಿ ಕದ್ರಿ ಬರೀನ ಶ್ರೀದೇವಿ ಚರಿತಾಮೃತ ಶ್ರೀದೇವಿ ವಿಷಯಕೋಶ ಗ್ರಂಥ ಬಿಡುಗಡೆ. ಕೊರೋನಾ ಸೀಕಡ್ದು ಬರವು ಕ್ಷೇತ್ರಗೂ ಮಲ್ಲಪೆಟ್ಟು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್.
ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಮಾಜಿ ಕೇಂದ್ರ ಮಂತ್ರಿ ಬಿ ಜನಾರ್ದನ ಪೂಜಾರಿಯರು ಮಾರ್ನಿಮಿದ ಮೂಜನೆ ದಿನ ನುಪ್ಪು ಪ್ರಸಾದ ಸೇವೆ ಬದುಕೈನ ಹರಿಕೃಷ್ಣ ಬಂಟ್ವಾಳ ಬೊಕ್ಕ ದಾನಿಲೆಗೆ ಮರ್ಯಾದೆ ಸಾಲ ಸಂದಾಯರಿ ತೀರಂದೆ 1 ಎಕರೆ ಬಜ್ಜಿ ತೋಟ ಜಾಗಿ ಕಳೆವೊಂದು ಆರಂತೋಡು ಗ್ರಾಮದ ಕಾಡು ಸೇರಿನ ಚಂದ್ರಶೇಖರ್ ತನ್ನ ಪದ್ಮಿನಿ ಕಾರೆ ಕಾಡಿಡು ಗುಡ್ಚಿಲು ಅವೇ ಲೋಕ ಒಂಜಿ ವರದಿ ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲ ಮುಗಿಂಡು ಸೊಲ್ಮೆನ್.